ಸ್ವಾಮಿ ದೇವ ನನ್ನ ಲವ್ ಸಟ್ಟು ಮಾಡೋ ಪಾರ್ಟಿ ಕೊಡುವೆನು ಶಿವಣ್ಣ ಪಾರ್ಟಿ ಕೊಡುವೆನು. ನಾನು ಇನಿ ಇನಿ ಲಾಸ್ಟ್ ಇಂದ ಇನಿ ಇವನ ಧೈರ್ಯ ಗೊತ್ತಲ್ಲ ಪ್ರಪೋಸ್ ಮಾಡ್ಕು ಕಲ್ಜ ಕಲ್ಜ ಇಜ್ಜ ಧೈರ್ಯ ಮತ್ತು ಪ್ರಪೋಸ್ ಮಾಡ್ಕು. ಧೈರ್ಯ ಯಾವುದು? ಈ ದಾನಕ್ಕೆ ನಿನ್ನ ಕುಟುಂಬದ ದೈವ ದೇವರಿಗೆಲ್ಲ ಅರೆಗೆ ಬಾಜಿಯಲ್ಲಿ ಪೆನ್ನೆಲ್ಲ ಐದು ಬಕ್ಕ ಸ್ಟ್ರೈಟ್ ಹೋದ ಅಂಡ ಪಾತಿರಲ್ಲ ಅಂಡ ಪಲ್ಲ I love you ಪಲ್ಲ ಆಲ್ ಒಂದು ವೇಳೆ ಆಯ್ದು ಬಣ್ಣದಾನ ಅಲ್ಲ ಅಪ್ಪೆ ಕುಡೋರ್ತಿ. ಅಲ್ಲ ಅಪ್ಪ ಇಚ್ಚರಕ್ಕ. ಏ ಅಂಚ ಅತ್ ಮಾರೆ ಅಲ್ಲ ಅಪ್ಪೆಗೆ ಹೋಗಿರ ಬಣ್ಣ ಅತ್ತೆ ಅವ್ನು ಬಾಯಿ ಬಾಯಿ ಪಾತೆ ಇಜ್ಜ. ಹಾ ಅಂಚ ಬನ್ನಿ. ಅಂಚ ಬನ್ನಿ ಮನಸ್ಸು ಮನ್ಪು ಧೈರ್ಯ ಮನ್ಪು ಅಲ್ಲ ಅರೆಗೆ ಪೋಲ ಸೌಮ್ಯ I love you ಪನ್ನ ನೋಡು ಪಾನ ದಾಲಾಪುಜಿ. ಉಳ್ಳಾರ ನೊಟ್ಟಿಗೆ ಪೊಣ್ಣುಲೆ ಖುಷಿ ಆಪ್ನಿ ಆಣುಲೆನ ಕರೇಜ್ ಗೊತ್ತಾಂಡ. ಅಂದ ಹಾ. ಎನ್ನೊಟ್ಟಿಗೆ ಧೈರ್ಯ ಉಳ್ಳಾರ? ಇಲ್ಲ ಇಲ್ಲ ಇಲ್ಲದಲ್ಲ ಇಲ್ಲ. ಇಲ್ಲದಲ್ಲ ಇಲ್ಲ. ಹಾ, ಹಾ. ಕೇಳಿ. ಏನು? ಕೇಳಿ. ಬುಡಚ್ಚಿ. ಎಸ್ ಸೌಮ್ಯ ಯಾನ್ ನಿನ್ನ ಸುಮಾರು ದಿನದ ಇಚ್ಛ. ಇದು ಆಂಡ ಆಂಡ. ಸ್ಟಾರ್ಟ್ ಮಾಡ್ತೇನೆ. ಅಂದ. ಬೇಗ ಬೇಗ. ಯಾನ್ ಸುಮಾರು ದಿನ ಕೇಳೋದು ಇತ್ತೆ ಅವು ಇಂಕಿ ಇಡೇ ಊಟ ಬರ್ಬೋದು ಒಂದು ಕೇಳಿ ಆ ಪುಣ್ಯ ಇಜ್ಜಿ. ಮುಂಬರ್ ಕೇಳಾಯ್ತಾ? ಕೇಳಿ ಒಂದು ಪನೋಣದಿತ್ತೆ ಎಂಚ ಪನ್ಪುನಂದೇ ಗೊತ್ತಾಪುಜಿ. ಇನ್ನ ಬಾಯ್ ಪಲ್ಲೆ they ಜೋಟು ಯಾಲ್ಲ ಇದೆ ದದನ ಕೊರಡು ನೆನೆದಿತ್ತೆ. ಅಂದ. ನೀನು ಕಣ್ಣು ಮುಚ್ಚಿ ದಿಪ್ಪೋಡು ಅನಿಚ್ಚ ಕಥ ಬರ್ತಾ ಇದೆ. ಅಂದ ಪದಲಿ ಶಿವಣ್ಣ ಪಾಸ್ ಆಂಡಿ ಅವು ಪಾಸ್ ಆಂಡಿ. ಇದು tender pass. ನಾನು ಕೇಳಿದ್ರೆ ಪಾಸ್ ಆದನು. ಟೆಂಡರ್ ಪಾಸ್ ಆಂಡ. ಪಾಸ್ ಆದ ಟೆಂಡರ್ ಪಾಸ್ ಆದ. ಅಪ್ಪ ಕಂಡ ಕಾಂಕ್ರೀಟ್ ಮಾಡ್ರೆ ಶುರು ಮಾಡು. ನನ್ನ ಕಾಮಗಾರಿನ ಸ್ಟಾರ್ಟ್. ಡ್ರೀಮ್ ಅದ. ಸೌ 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 ಬಾನೊಡು ರಾಪುನ ಕೋಗಿಲೆ ಗಾನನ ಕೇನದು ಸೋತಿನ ಜೀವಗೂ ಈತೇನ ಕಾಪು ನಿನಿದ ಎಂದು ತೋಜವನ ನೋನೆಂಕು ಕೊರ್ತಿ ಜನ ಪ್ರೀತಿಯ ನಿಂಕು ಬಾನೊಡು ರಾಪುನ ಕೋಗಿಲೆ ಗಾನನ ಕೇನದು ಸೋತಿನ ಜೀವಗೂ ಈತೇನ. ಆಸೆ ಬಾನು ಗುಲಿಂಚಿ ದೀದು ಬುಡುಡುಂದುಗೆ ಆಸೆ ಬಾನು ಗುಲಿಂಚಿ ದೀದು ಬುಡುಡುಂದುಗೆ ಪೂರ ಆಸೆಲು ಮೂಲು ಪೂರ್ತಿಯ ವಂದುಗೆ. ಕನ್ನಡಿ ಬೋರ್ಚಿಗೆ ಅಂಗೈ ತೂಯರೆ ಓದುದೆ ಮನಸ್ಸನೆ ಉಡಲಿದ ಬಾಸೆಡೆ. ಪೋಡಿಗೆದ ಬಾಜಿಲು ಆ ಪಂಡುಗೆ ಮೋಲಿಂಗ್ ಕೊರ್ಪು ಜರ ಪ್ರೀತಿ. ಬಾನೊಡು ರಾಪುನ ಕೋಗಿಲೆ ಗಾನನ ಕೇನದು ಸೋತಿನ ಜೀವಗೂ ಈತೇನ. ಕಾಪು ನಿನಿದ ಎಂದು ತೋಜವನ ನೋನೆಂಕ್ ಕೊರ್ತಿ ಜನ ಪ್ರೀತಿ. ಜೋಟು. ಸೌಮ್ಯ. ಚೂರಿಂಚಿ ತಿರ್ಗಲೆ ಕೈ ತುಂಬುದಿಲ್ಲ. ಕೈ ತುಂಬುದಿ ಬೇಡ. ಈಗ ಕಣ್ಣು ಮುಚ್ಚೋಡು. ಕಣ್ಣು ಮುಚ್ಚೋಡ. ಹಾ. ಹಾ ಹಾ ಕೈ ಕೈ. ಬಾನೊಡು ಆ ಎಂಕ್ ಇತ್ತೆ ಗೊತ್ತಾಂಡು. ಅದೇ. ಯಾನ್ ಎಡ್ಡೆ ಇಪ್ಪಡು ಎಂಕ್ ಈ ಉರುಕು ಕಟ್ಟೊಂದಿಲ್ಲ ರಥ. ಉರ್ಕ ತೀರ್ನ ಚುರುಕು ಕಣ್ಣದ ಪುರ್ಕುದೆತ್ತು ತುಲಿ. ಅಣ್ಣ ತಂಗಿಯರ ಈ ಬಂಧ ಜನುಮ ಜನುಮಗಳ ಅನುಬಂಧ ಜೀವಕ್ಕೆ ಕೊರಳು ದೇಹಕ್ಕೆ ನೆರಳು ನಾವಾಗಲೆಂದು ಹರಸುತ್ತಿದೆ ಈ ರಕ್ಷಾ ಬಂಧನ. ಧರ್ಮ ಕೊಂಜಿ ಮೆಗ್ಗಿ ದಿಕ್ಕಿಯಲ್ಲದ ಆಹಾ ನಿಖಿಲ. ಇಲ್ಲ. ಸತ್ಯ ಪಂಡ ಹಿಂಗೆ ತೂನಗ ಇಂಚಾಪ ಗೊತ್ತಿಲ್ಲ ಶಿವರಾಜ್ ಕುಮಾರ್ನ ರಾಧಿಕಲ್ನ ತೂಯಿಲಗ ಆಪುಂಡು ಅಕ್ಲನ ತವರಿಗೆ ಬಾತಂಗಿ ನಿನ್ನ ಟವರಿಗೆ ಬಾತಂಗಿ. ಕುಲ್ಲೇರು ಬಳಿಪಡು. ನೇ ಶಿವಣ್ಣ. ಮೇರೆ ಕಣ್ಣೆ ಈರು ഞാൻ എങ്ങനെ ಅಜ್ಜರ್ ಕೈತೆ ಚೂರು ಸಮಾಧಾನ ಆಯ್ತು. പോയി കേട്ട ಆಲ್ ಬಣ್ಣೇಟ ಅಂದು. ಇದೇ ಪೋನಿ ಇನ್ನು ಮಂಡೆ ಚಾವಂದುಂಡ ಮಂಡೆ ಚಾವಂದುಂಡು. ಪರ್ಕದ ಕಾಸಿಗ್ಗಿ. ದಯವು ರೀತಿಯ ಬಾಜಲಿದ್ಯಾ ಆ. ಒಯ್ಮೆ ಹೌದಾ. ಸೂಪರ್ ಮೂವಿ ಮಾತ್ರ. ಬಾರಿ ಪೊರ್ಲು ಮಾಡ್ತಾರಲ್ಲ. ಭಾರಿ ಭಾರಿ ಶೋಕದ ಮೂವಿ ಕೂಡ. ಆ ಕ್ರಿಕೆಟ್ ಪಿಕ್ಚರ್ ಉಂಡತ್ತ ಕೂಡ ನಮ್ಮ ಅವರ ಫ್ರೀ ಮಂದಿರ ಅವರ ಪೊತ್ತು. ಟೈಮ್ ಪೋಪ್ರನೆ ಗೊತ್ತಾಗ ಟೈಮ್ ಪಾಸ್ ಆಗ್ಬಿಟ್ರೆ ಗೊತ್ತಾಗ ಎಷ್ಟು ಶೋಕದ ಸೂಪರ್ ಫಿಲ್ಮ್. ಡೈರೆಕ್ಷನ್ ಅಂತೂ ಸೂಪರ್. ನಿಜವಾದ್ರೆ ನಿಜವಾದ. ಅಪ್ಪ. ಹಾ. ಇದೇ ಒಂದು ದಾಯ ಪಾತೆರ್ನ ಉಲೈ ಕುಲ್ಲುದು ಪಾತೆ. ಪೋಯ್ ಮಗ ಪೋಯ್, ಈ ಪಂಪ್ನಿ ಮಾತ್ರ ನಮ್ಮ ಕೋಪನೆ. ಯಾನೆ ಎನ್ನ ಇಲ್ಲಿಯ ದಾನೆ ಇದು ಎಂಕ್ ಎಂಕ್ಲೇನ ಇಲ್ಲ. ಏರ್ ಬಣ್ಣಿ ಮೇ ಏರ್ ಬಣ್ಣಿನಿ ನಿಖಲ್ನ ಇಲ್ಲ ಬಣ್ಣದು ಏತು ಸುಲಭೋಡು ಪನ್ಪೆ ಒಂದು ಎಂಕಲ್ನ ಇಲ್ಲಿ ಏರ್ ಬಣ್ಣಿನಿ ದಾನೆ ನಿಖಲ್ನ ನಾಟಕ ಎಂಗ್ ಗೊತ್ತಾಪುಜಿ ಮಾಡ್ದೇನ್ಯಾರ ಮಂಡೇಡು ಕುಚಾಲ ತಾಳದಿನಿ ಯಾನೆ ಸ್ಟಾಕ್ ಮಂತದೆ ಸೆಂಡಿ ಕಟ್ಟದ ಜಾತಿಯಾನ ಒಂದು ಎಂಕಲ್ನ ಇಲ್ಲಿ ಗೊತ್ತಾಂಡಿಕಲ ನಾಟಕ ಪೂರ ಎನ್ನಡ ನಾಟಕ ಮಲ್ಪೆರೆ ಬರೋಡ್ಚಿ ಏರು ಮೇ ಈ ಮಾರಪ್ಪೆ ಏರು ಗೊತ್ತುಂಡ ನಿಕ್ಲೆ ಗೊತ್ತುಂಡ ಮೇ ಈ ಮಾರಪ್ಪೆ ಏರು ಎನ್ನ ಚಟ್ಟಿ ದೋಸ್ತಿ. ಆ ಇತ್ತ ಜನ ಚಟ್ಟಿ ದೋಸ್ತಿ ಒಟ್ಟಿಗೆ ಇತ್ತ, ಒಟ್ಟಿಗೆ ಗೊಪ್ಪೊಂದಿತ್ತ, ಒಂಜೆ ಪಟ್ಟಂಡು ಉಣೊಂದಿತ್ತ, ಒಟ್ಟಿಗೆ ಶಾಲೆ ಪೋಂದಿತ್ತ. ಎನ್ನ ಚಡ್ಡಿ ದೋಸ್ತಿ ಒಂಜಪ್ಪೆ ಜೋಕುಲು ಹಿಡಿದ್ರೆ ಹೆಚ್ಚ ಎಂಕುಲು ನೆಗ್ಗಿ ಬಲ ಹಿಡಿದ್ರೆ ಹೆಚ್ಚ ಎಂಕಲ ಜೀವ ಒಂಜೆ ಆತ್ಮ ರಟ್ಟು ಆಗ ಪೆಟ್ಟಂದಾಣ ಎಂಕ್ ಮುನು ಬೇನೆ ಓದಿತ್ತುಂಡು ಎಂಕ್ ಪೆಟ್ಟಂಡ ಆಗ ಬೇನೆ ಓದಿತ್ತುಂಡು ಆ ನಮೂನೆ ಎಂಕುಲು ಇತ್ತ. ಭಾರಿ ನಾಟಕ ಮಾಡ್ತಾರತ ಒಂದೇನು ಹೆಣ್ಣು ನಮ್ಮೋರು ಒಂದು ಎಂಕಲ್ಲ ಇಲ್ಲಿ దానిది ಬೋಡ ಲವ್ ಈ ಮೂಜಿಗಾಸ್ತ ಏನ ಬತ್ತೊಂದು ನಿಕ್ಕ ಲವ್ ಬೋಡದೆ ಎಂಚ ಇತ್ತಲಿಯ ಮಾರಪ್ಪ ಎನ್ನ ಇಲ್ಲಲ್ಲ ಮಾತು ಎಂಚ ಇತ್ತಲ್ಲ ಲಕ್ಸುರಿ ಲಕ್ಸುರಿ ಲೈಫ್ ಇತ್ತಲ್ಲ ಮಾತು ದಿನಕ್ಕೂ ಮಟನ್ ಚಿಕನ್ ಅಂತಂದ್ರೆ ಮಲಗಿ ಚತ್ತೊಂದು ಇನಿ ಮೂಲು ಮೇನ ಒಟ್ಟಿಗೆ ಸೇರೊಂದು ಉಪ್ಪು ಮುಂಚಿಡು ಉಣೊಂದು ಉಪ್ಪಿ ನೀರು ನಿಂಗೊಂದಿಲ್ಲ ಓಡದೆ ಓಡದೆ ಲವ್ ಮಾಡದೆ ಎಂಚ ಇತ್ತಲ್ ಎಂಚ ಇತ್ತಲ್ ತುಲ ಕೈ ತುಲ ಆಮೇಟ್ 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 ತುಲ ದಿನಕ್ಕೊಂಜಿ ಬಂಗಾರದ ಕಾಜಿ ವಜ್ರದ ಮೂಕುದ ಬೊಟ್ಟದಿ ಒಂತಿರ್ಗೊಂದಿತ್ತಲ್ಲ ಆ ನಮೂನೆ ಲಕ್ಷುರುಡಿತ್ತಲ್ಲ ಮಾಲು ಇನಿ ಸಂತೆದ ಕಾಜಿನ ಪಾಡೊಂದು ತಿರ್ಗೊಂದುಲ್ಲ ಓಡದೆ ಲವು ಓಡದೆ ಲವು ಶವರಡು ಶವರಡು ಮೀಯೊಂದಿತ್ತಲ್ಲ ಇನಿ ಮೂಲು ಉಪ್ಪಿನೊಟ್ಟಿಗೆ ಬರ್ತದೆ ತಪನೆಡು ಮೀಯೊಂದು ಓಡದೆ ಓಡದೆ ಲವ್ಗೆ ಕೂಡ ಏರೇರ್ನ ಇಲ್ಲನು ಎನ್ನ ದೋಸ್ತಿನ ಇಲ್ಲನು ಬತ್ತೊಂದು ಆಹಾ ನೀ ಅಂಕಲ್ನ ಇಲ್ಲ ನಾಚಿಕೆ ಆಪುಜಾಮ ನಿಕ್ ನಾಚಿಕೆ ಆಪುಜಾಮ ಆಹಾ ಎಂಚಲ ಆಯ್ನ ನಲ್ಲ ಪೊರ್ತು ಮೀರ್ತಿಜಿ ಈ ನಾಯಿಗೆ ಡೈವರ್ಸ್ ಕೋರು ಎನ್ನೊಟ್ಟು ಬಿದಾಳು. ಹೇಳಿ ನಾಯಿ ಈ ನಾಯಿ ಬೋಡ್ದು ಎಲ್ಲ ಪಿರಾಡು ಮೂಸೊಂದು ಬೈದ್ರಿ ಈರ್ನ ಮಗಲು. ಹೆ, ನಾಯಿಗೆ ಆತ ಸುಲಭಡು ಈರಲೆತ್ತಲೆಕ್ಕ ಬರಡು ದಾನ ಅಲ್ಲೆನ್ನ ಬುಡದಿಯೇ. ಎಂಚ ಆನ ಎನ್ನ ಬುಡದಿ. ನಿನ್ನ ಬೊಡೆದಿ ಆಪು ನಡೆದುಂಬ ಮೋಲು ಎನ್ನ ಮಗಲು. ಆ. ಆದಿಪ್ಪು. ಆ ತಿಪ್ಪು ಅತ್ತ ಅಂದು. ಅಡ ಎರಡು ಮಸ್ತ್ ಪ್ರೀತಿ ಮಲ್ತದನ್ನೊಟ್ಟಿಗೆ ಬೈದ್ರ ಅಲಾಲು ಆತ ಮಕ್ಕ ಇರು ಬಣ್ಣಕ್ಕೆ ಬರ್ಪು ಜಲಿಯಾಲು ಕೋಪರಾಲಿಗೊಟ್ಟಿಗೆ ಸೈತ್ರ ಯಾನಿನ ಕಂಡಲ್ಲಿ ಬರೋದಿಲ್ಲ ಉಲಾಯ್ತು ಏರೇ ಇರ ಮಗಳ ಪರಿಸ್ಥಿತಿ ಏರ ಇರು ಲೆತ್ತಿ ಕೂಡ್ಲೆ ಆತು ಸುಲಭ ಬರ್ಪುಜಾಲಿ ದಾಯ್ ಬಂಡ ಎನ್ನ ಬುಡದಿಯಾಲು ಯಾನು ಮೋಕ ಮಲ್ತನಾಲಿಲ್ಲ ತಬೈದೆ ಆತು ಸುಲಭ ಬರ್ಪಿನ ಬನ್ನತ್ತಾಲು ಎನ್ನ ಚೈತ್ರಯೇ ಓಪಲಿಗೆ ಇತ್ತದಾದ ಬನ್ಪ ಎನ್ನ ಬೊಡೆದಿಯೇ ಎನ್ನ ಚೈತ್ರಯೇ ಯಾನಲ್ಲ ಅಮ್ಮೆಯೇ ಎನ್ನ ಆಳು ಮಗನಿಗೆ ಇತ್ತದಾದ ಬನ್ಪ ಆ ಏನನ್ ಬಿಡ್ತು ಪೋಪನ ಚೈತ್ರ ಅಂದ್ಯೆ ಈರೇನು ಬಿಡ್ದು ಪಾಪೆ ಇಡೀ ಬತ್ತಿನೇ ದಿಂಚಿ ನರಕ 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 ಆ ಕೇನು ಎಂಕಿ ನರಕನ್ ತಡೆಯಂದ್ರೆ ಆಪುಜಿ ಆರಾಮನ ದಂಚಿನ ಇಲ್ಲಿತ್ತುಡು ಮೂಲ ಬತ್ತದ ಕುರ್ಚಿಯಲ್ಲಿ ಕುಲ್ಲು ನನ್ಲೆ ಕಾಂಡಿ ಆರು ಸಾವಿರ ನೋಟಿತ್ತಿನ ಕವಿಟ್ಟು ಇನಿ 5 ರೂಪಾಯಿಗಳ ಗತಿ ಇಜ್ಜಿ. ಒಬ್ಬ ಅಮ್ಮನ ದಂಕದ ಬರ್ತದ ಏಕೆ ಇಂಚನೆ ಅವಡಿಯೇ ಇಂಚನೆ ಅವಡಿ. ಎಂಡ ಎಂಡ ಒಂದು ಎನ್ನ ಮಗಲು ಚೈತ್ರ ಯಾನಿನ ಕಂಡರಿ ಮಾರೈತಿ ಎರಡು ಬಿಡ್ತು ಬೋರ್ಚಿಯಾ ಗದ ಬಂಡಲ ಕಂಡನಿ ನಿನ್ನಂಚಿನ ನಟ್ಟುನ ಎನ್ನ ಕಂಡನೆ. ಕಾದಮ್ಮ ಹುಟ್ಟೈನ ಅಮ್ಮನ ಎದುರು ಎನ್ನ ಮಗಳೇ ಕೈದೆರ್ಪಣಮೆ ಓ ಮೂಜಿಗಾಗ್ತಾ ಆಪಿನಿದ್ದಾರೆ ಎನ್ನ ಮಗಳನೆ ನೈಲಡೆ ಹೇಗೊಂದು போகுதுல்ல ನಿಗಲ ನಾಟಕ ಬಹಿರಂಗ. ಎನ್ನ ಮಗನೇ ಇರ ಮಗನ ಕೈ ಮತ್ತಿ ಬಕ್ಕ ಈರಿಕ್ ಬಾವೆ ಅವಳು ಕಾಂಡಲಯ್ಯಾನು ಬಾಯಿ ನಿಲ್ಕೀರಿನ ಬಾವೆ ಲೆಪ್ಪಂದ ರಾಯರೇ ಅದು ಬಂದು ಲೆತ್ತಂದಿಲ್ಲ ದಾಪಂಡ ಎಂಕು ಗೊತ್ತುಂಡು ರಾಯರೇ ನಿಖಿಲ್ ಅಂತಸ್ತದಾದ ಎಂಕಲ್ ಅಂತಸ್ತದ ಗೊತ್ತುಂಡು. ಆ ಗೊತ್ತಿದ್ದು ನನ್ನ ಕಡೆ ಬಿಡ್ಲೆ. ಅಚ್ಚತ್ತು ರಾಯರೇ ಅಕುಲು ಬಾಳದು ಬದುಕೊಡಾಯ್ನಕುಲು ಎಲ್ಲದ ದಿನದಲ್ಲಿ ಬದುಕದು ತೂಡಾಯ್ನಕುಲು ರಾಯರೇ ಒರಿಯನೊರಿ ಪ್ರೀತಿ ಮಲ್ತಂದು ಮದುವೆ ದಯ ಮಲ್ತದು ದಯ ಮಲ್ತದ ಅಕ್ಲಿನ ದೂರ ಮಲ್ಪೊಚ್ಚಿ ರಾಯರೇ ಕೈ ಮುಗಿದಕ್ಕೇನದು ದಯ ಮಲ್ತದ ಅಕ್ಲಿ ದೂರ ಮಲ್ಪೊಚ್ಚಿ ರಾಯರೇ ದಯ ಮಲ್ತದು ದೂರ ಮಲ್ಪೊಚ್ಚಿ ಅಕ್ಲಿಗೆ ಎನ್ನ ಮಗೆ ಎನ್ನ ಮಗೆ ಅಲ್ಲ ಬಿಟ್ಟು ಜೀವನೇ ನೀತಿ ಇದು ಕೈ ಮುಗ ಕಾರ್ ಪತ್ತೆ ನಗ್ಲೆ ನಗ್ಲೆ ದೂರ ಮಲ್ಪ ಈ ನಮಗೆ ಜೀವದೀತೆ ನಂಡ ಎನ್ನ ಮಗನ ಮಿತ್ತಿ ಯಾನ್ ಈ ವೇಣುಗೋಪಾಲ ಜೀವದೀತೆ ಆ ಬಲದೆ ಎಂಕೆಚ್ಚ ಬಾಯ್ ಪಾತ್ರೆ ಕುರ್ಸೊತ್ತಿಚ್ಚೆ ಎಂಕೆ ಬಿದಡ್ದು ಬಲ. ಮಗ ಚೈತ್ರ ನಿನ್ನ ಮಿತ್ರ ಏತ ಜೀವದಿತ್ತೆ ಈ ಬತ್ತಿನ ಸುರುಕು ಎಂಚ ಪನೊಂದಿತ್ತ ಮೋಕೆ ಮಲ್ತಾರೆ ನಿಕುಲ್ ರಡ್ಡು ಜನಲ ಇರುವೆ ಎಂಚ ಮೋಕೆ ಮಲ್ತಿತ್ತಾರೆ ಪನೊಂದಿತ್ತ ಎನ್ನ ಮಗನ ಬಿಡ್ತು ಒಂಜಿ ಕ್ಷಣ ಉಂಟು ಜಿಂದೆ ಆ ಅಪ್ಪನ ಬಿಡ್ತು ಪತ್ತಿನ ಲತ್ತೈ. ಅವು ಅಪ್ಪಗ ಬಂದಿತ್ತೆ. ಇತ್ತ ದಾದಾಣ ಮಗ ಒಂಚೂರು ಅಂಚಿಂಚ ಆಪುಳು ಸಹಜ ಇಕ್ಕುಲ್ ಪಾಪದಕ್ಕುಲತ್ತ ಅಚ್ಚ ಮಲ್ಪಚ್ಚ ಮಗ ಎನ್ನ ಮಗನ್ ಬಿಡ್ತು ಪೋಯಂದಂಡ ಎನ್ನ ಮಗೆ ಬದುಕದು ವರಿ ಮಗ ಎನ್ನ ಮಗೆ ಬದುಕದು ವರಿ ವರಿ ನಿನ್ನ ಎನ್ನ ಮಗನ್ ಭಿಕ್ಷೆ ಕೇರುದಿಲ್ಲ ದಯ ಮಲ್ತದ ಮಗ ಎನ್ನ ಮಗನ್ ಎನ್ನ ಮಗನ್ ನನ್ನ ಮಗೆ ಎನ್ನ ಕಂಡನೆ ಅನ್ಸ್ತದ ಅವು ಎಂಕ್ ಬೈದಿನಿ ಏಳರ ಶನಿ. ಅವು ಎಂಕೆಚ್ಚ ಒಂದರೆ ಕುರ್ಸೊತ್ತಿಚ್ಚಿ ಆ ನಾಯಿನ ಬಿಡ್ತು ಎನ್ನೊಟ್ಟು ಬಲ. ದಿಕ್ಕು ಬಡದ ಅಲ್ಲ ಕಾರಣ ಬಂದೋರೆ ಬಪ್ಪ ಬಪ್ಪ. ನೀವು ಮರಿ ಬದುಕಲು ಒಂದೇ ಸುಡುತ್ತದ ನೀರ್ತಾರ ಅಂಚಿಂಚ ಆಪುಡು ಮಗ ಮಗನ್ ಬಿಡ್ತು ಬಪ್ಪ ಕುರ್ಚಿ ಬಪ್ಪ. ಯಾನ್ ಯಾನ್ ಹೆಚ್ಚ ಕೊಡ್ತು ಮುನು ಜಾನೆ ಯಾನ್ ಕಾರ್ಡ್ ಕಾದೊಂದುಲ್ಲೆ ಆಯ್ನ ಅದು ಬೇಗ ಪ್ಯಾಕ್ ಮಾಡಿ ಬಲ. ಸಹಾಯ ಬಪ್ಪ ಬಪ್ಪ ಸಹಾಯ ಕಾಸಿತ್ತು ಬಂದದ ಈ ಗೋಪುನಿ ಅಣ್ಣ ಒಂಜತ್ತೊಂದು ದಿನ ಎಂಡದ ಕಾಸ ಹಾಪುಡಿಯ ಅಪಗಿಪ್ಪಿರ ಬರ್ಪ. ದಾದ ಕಾಸು ಈರೆಗ ಇಂದು ಆತ ಸುಲಭಡು ಕಾಸಾಯರ ಅಂದು ನಾಟಕಲತ್ತು ಸಿನಿಮಾಲತ್ತು ಲೈಫ್ ಪಂಡ ಜೀವನ ಗೊತ್ತಿಪ್ಪಡು ಗೊತ್ತುಂಡಿಯಾ ನಿಜ ಜೀವನದ ಆಪಿನನೆ ನಾಟಕಡ್ಲ ಸಿನಿಮಾಡ್ಲ ತಜ್ಪಾವನಿ ಚೈತ್ರ ಪರಪರ ಆವತ್ತಿಜ್ಜಿಯ ಚೈತ್ರ ಓ ಮರ ಮರಪಣ್ಣ ಮರಪಣ್ಣ ಈರಲ್ಲ ಪಲ್ಲೆ ಮರಪಣ್ಣ ಕೊಟ್ಟು ಜೋಕುಲು ఏ పాండలుంచిదిన యానుల్లే నిక్కునన ಪುಟ್ಟಾಯಿ ಅಪ್ಪೆಮ್ಮಗು ಕೊಡ್ತರ ಭಾಷೆ ಪುಟ್ಟಾಯಿ ಅಪ್ಪೆಮ್ಮಗು ಕೊಡ್ತರ ಭಾಷೆ ಕೊಡ್ತರ ಭಾಷೆ ಕೊಡ್ತರ ಭಾಷೆ ಬೊಡೆದಿ ಪೈದಲಾಲ್ ಮಾತ ಕೇಂಡಲು ಕೊರಂದೇ ಕುಲ್ಯಂದಣ ನಿನ್ನನೇ ಬುಡುಪಲು ಬೊಡೆದಿ ಬೈದಲಾಲ್ ಮಾತ ಕೇಂಡಲು ಕೊರಂದೇ ಕುಲ್ಯಂದಣ ನಿನ್ನನೇ ಬುಡುಪಲು ಏ ಪಾಂಡಲುಂಚಿದಿನ ಯಾನುಲ್ಲೆ ದಿಕ್ಕು ನನ ಪುಟ್ಟಾಯಿ ಅಪ್ಪೆಮ್ಮಗ ಕೊಡ್ತರ ಭಾಷೆ ಪುಟ್ಟಾಯಿ ಅಪ್ಪಮ್ಮಗ ಕೊಡ್ತರ ಭಾಷೆ ಪುಟ್ಟಾಯಿ ಅಪ್ಪೆಮ್ಮಗ ಕೊಡ್ತರ ಭಾಷೆ. ಬಲೆ ಚೈತ್ರ ಹೋಚ್ ಮಗ ಹೋಚ್ ಮಗ ಬಲೆ ಬಲೆ. ಆಕಾಶ್ ನಿನ್ನ ಮಾಮನ್ನಿ ನಿನ್ನ ಬೋಡಿಲಿ ತಂದು ಒಬ್ಬನ ಪೊರ್ಲು ತುಲಾಂಬೆ ಬೋಡಂಬೆ ನಾವು ಲವ್ ಬೋಡ ಪೊರ್ಲುದ ಪೊಣ್ಣು ಸಿಕ್ಕಿಸಾತಿಗೆ ಸ್ವರ್ಗಕ್ಕೆ ಮೂರೇ ಗೇಣು ಅವೇ ಆಕೆಯರಿಗೆ ನಾಲಿಗೆ ನೇನು ನಾಲಿಗೆ ನೇನು ಯಾರಲ್ಲ ದಾದ ಬೇ ದಾದ ಕಥೆ ನಿನ್ನ ಸಿಗ್ತೀನಿ ಟಾಯ್ನಿ ವ್ಯತೆ ನನ್ನ ಉಪ್ಪುನಿಯೇ ಕತೆ. Venue Family Fine Dine, Multi Cuisine Family Restaurant and Lounge. Cuisine at its best. Newly inaugurated refreshing destination. We serve in veg, non-veg, South Indian, North Indian, Tandoori, Chinese and traditional seafood. Free home delivery. Order now. Venue, The Family Restaurant, Morgan's Gate Circle, Jeppu, Mangaluru. Call 973184 0045. The Ocean Pearl Inn. Welcome to hospitality. Another landmark from the Ocean Pearl Group. Ideally located and well-equipped hospitality destination in the heart of the Mangaluru city. Find everything you need with aesthetic appeal and comfort in premium and deluxe rooms. Asian House is the city's first fine dine pan-Asian restaurant featuring Chinese, Thai, Japanese and Indian cuisine. Sagar Ratna is delighting its customers with authentic South Indian vegetarian cuisine, which are cooked fresh. Experience a world-class hospitality. The Ocean Pearl Inn, Vijay Kapikad, Mangaluru.